ಯಾರೆಲ್ಲ ಕುಡೋರ ಹೊಸ ಕುರಲಿಗೆ ಮಾತಿರಲ್ಲ ಎತ್ಕೊಂಡು ಇನಿ ಸುರುತ್ತದಿನತ್ತ ಹೊಸ ಅಡ್ವೆಂಚರ್ಗೆ ಚತ್ತೊಂದಲ್ಲ ಇರಿತ್ತ ಈ ಕಂಟೆಂಟ್ ನಮಕ್ ಮಸ್ತ್ ಅಗತ್ಯವಾಯಿನಂಚಿನ ಕಂಟೆಂಟ್ ಒಂದು ಇಜ್ಜಂದೆ ವಾಹಿನಿ ತುಂಬುಪಾರ ಸಾಧ್ಯನೇ ಇಜ್ಜಿ ಈ ಜರ್ನಿಡ್ ಯಾನು ಒರಿಗೆ ಇಜ್ಜಿ ಎನ್ನೊಟ್ಟಿಗೆ ಎರಡು ದೋಸ್ತರು ಜಾಯ್ನ್ ಆಗ್ಯಾರ ಒರಿಯಾಗ ದಾದಾಂಡಲ ಹೊಸತ್ತು ಕಲ್ಪನೆಟ್ಟು ಮಸ್ತ್ ಇಂಟ್ರೆಸ್ಟ್ ಕುಡೋರಿಯಾಗ ಹೊಸ ಹೊಸ ಜಾಗೆಗೆ ಪೋಡು ಮಲ್ಲ ಮಲ್ಲ ಬಂಗದ ಸಾಹಸಗೆ ಕೈಪಾಡೊಂದು ಆಸೆ ಇನಿತ್ತ ನಮ್ಮ ಪಜ್ಜೆ ಈ 2 ಜನಕ್ಕೆಲ್ಲ ಎಡ್ಡೆ ಸೂಟ ಮಾಡು ಎಂಚ ಪಂಡ ಅವು ದಾದಂದು ಪಂಡಡ ಗಮ್ಮದ ಪೂಜೆ ನಿಕ್ಲೆ ತೂವಡು ಯಾನಿಲ್ಲ ಆ ಜಾಗೆಟ್ ಜಾಯ್ನ್ ಆಪೆ ಇತ್ತ ಬಿದಾಡ್ಗಾತ ಹಾಯ್ ಐ ಆಮ್ ಬ್ಯಾಕ್ ದಾದ ಗೊತ್ತುಂಡ ಈ ಜಾಗಡ್ ಸುಮಾರು ಕೊಪ್ಪರಿಗೆಲ್ಲೂ ಇಲ್ಲ ಅಂದ ಅಂದ ಒಂದ ಅಂದ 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 ಅವೆತ್ತ ವಿಶೇಷವಾದ ಪಂಡ ಅವ ನೀರ್ದ ಅಡ್ಡಿಡ್ತದೆ ಒಂಜೊಂಜೆ ಬಿತ್ತು ಬರ್ಪ ನಿಕ್ಕಳವೆನ್ ತೂದು ಎಡ್ಡ ನೆಂಪುದಿಯೋ ನೋಡು ಗೊತ್ತಂಟ ನನ್ನ ಕಡಕ್ಕೆ ತಿಕ್ಕುವೆ ನಿಕ್ಕಲ್ ತೂವಂದು ಬಲೆ ವೆಲ್ಕಮ್ ಬ್ಯಾಕ್ ಎಂಚಿತ್ತು ಜರ್ನಿ ಇಡೆಗೆ ಕಂಟೆಂಟ್ ಮುಗಿತಿಜಿ ಇನ್ನಿತ್ತ ವಿಡಿಯೋ ಮುಗಿದುಪ್ಪು ನನದಾದ ಕಲ್ಪನೆ ಉಂಡು ಎಂದು ನಿಕ್ಲಿಗೆ ಗೊತ್ತುಂಡು ಅಂಚರದವರ ಅಕಲು ಅಲ್ಪನೆ ಇಪ್ಪೇರು ನಮ್ಮ ಅಂಚಾಂಡ ಎಲ್ಲ ತಿಕ್ಕಗಾತ